ಐಸ್ ಕ್ಯಾಂಡಿ ಬಂದ ಮಸ್ತ್ ಇಷ್ಟ. ಎಂಕುಂಡತ ಅಮ್ಮ ಇಚ್ಚೇರಿಯ ಅಮ್ಮ ಬಂಡಲ ಮಸ್ತ್ ಇಷ್ಟ. ಎಂಕ ಪಪ್ಪ ಪಪ್ಪ ಉಳ್ಳೇರಿ ಪಪ್ಪ ಬಂಡ ಮಸ್ತ್ ಇಷ್ಟ. ಯಾರು ದಿಕ್ಕು ಓಕೆ ಮಲ್ಪ ಅನಿತಾ ಈ ಬಂಡಲ ಎಂಕ ಮಸ್ತ್ ಮಸ್ತ್ ಇಷ್ಟ. ಬಂದ ಎಂಕಿ ಚಾಕ್ಲೇಟ್ ಕೊರ್ಪ ಐಸ್ ಕ್ಯಾಂಡಿ ಕೊರ್ಪ ದುಡ್ಡು ಕೊರ್ಪ ಮಗ ಎಂಚ ಪ್ರೀತಿ ಯಾನು ಇಷ್ಟೊಂದು ತೂತ ಅಲ್ಪ ಅಂದ ಪ್ರೀತಿ ಮಲ್ಪುಡು ಎಂಚ ಬಂದೆಂದು ತುಚ್ಚನಿತ್ತ ಗೊಪ್ಪಲ ಸಣ್ಣಗೆ ಯಾದ ಗಜಪುರ ಓಕೆರಾ ಹೆಚ್ಚಿನ